Hi friends, welcome my YouTube channel. Friends, inita video inko mast special. Daya panda, yanikle gonji frame tochpage. Aven tudu bokka niklege atta pandenne. Pet lovers ga atta atanondu pandenne. ಯಾಂದ ಈ ವಿಡಿಯೋ ಮಲ್ತೊಂದುಲ್ಲೆ ಪಂಡ ಅಂದು ಎಂಕ್ ಲೈಫ್ ಲಾಂಗ್ ನೆನಪುಕ್ಕೊಂಡು ಈ ವಿಡಿಯೋ ಪಂಡ ಎಂಕ್ಲು ಮ್ಯಾರೇಜ್ ಆಯ್ ಬೊಕ್ಕ ಎಂಕ್ಲು ಪುಚ್ಚೆಲ್ ತಾಂಕೊಂತ ಪುಚ್ಚೆ ಎಲ್ಲಿಯಡ್ದು ಮಲ್ಲ ಆಯ್ನ ಪಂಡ ಈ ಪುಚ್ಚೆನೆ ಮಸ್ತ್ ಮೋಕೆ ಮಲ್ತೊಂತ ಪಂಡ ಎಂಕ್ ಪುಚ್ಚೆ ಇಷ್ಟನೇ ಆಂಡ ಅವು ಐತ ಸೌಂಡ್ ಪೂರ ಎಂಕ್ ಕಿರಿಕಿರಿ ಆಪುಂಡು ಜಾಸ್ತಿ ಆಂಡ ಈ ಪುಚ್ಚೆದಾದ ಎಂಕ್ ಮಸ್ತ್ ಎನ್ನ ಹಾರ್ಟ್ ಟಚ್ ಮಾಡ್ತಾರೆ ಮೋಕೆ ಪಂಡ ಎಂಚ ಪಂಡ ಎನ್ನ ಹಸ್ಬೆಂಡ್ ಹಾಕಂಡ ಪಂಡ ಅವು ಕೇನುಜಿ ಪಾತೆರ ಐತೆ ಎಂಕ್ಲು ಕಾಂಡೆ ಪೋಂಡ ಭಯ ಬರ್ಪ ಎಂಕ್ಲು ಪೂಜಾ ಅಂಚಾದ ಐಕೊಂಚ ಚೂರು ಫ್ರೀಡಮ್ ಬೋರ್ಡ್ ಅಪ್ಪುಡು ಅವು ಐಕ್ ಬಂಜಿ ಬಡವಾದು ಬಡವಾಯ್ ಬೊಕ್ಕ ನೈಟ್ ಉಪ್ಪುಜಿ ಅಂಚಾದ ಪಿದೈ ಪೋಂಡು ಉಪ್ಪುಡು ಐಕೆ ನನ್ನ ಹಸ್ಬೆಂಡ್ ಅದಂತಂತೆ ಪಂಡ ಪಿದೈ ಪೋಪನ ಒಂದು ಹಾಕೊಂಡು ಬುರೈತೆ ಎಂಕ ಮಸ್ತ್ ಬೇಜಾರ ಅಂತುಂಡು ಅರೆಗ್ಲ ಬೇಜಾರ ಅಂತುಂಡು ಐದು ಬೊಕ್ಕಾರು ಮೂಕೆಲ್ಲ ಮಲ್ತೊಂತಾರ ಏತ ಹಾಕೊಂತಾರ ಐದು ದಬ್ಬಲಾರು ಮೂಕೆ ಮಲ್ತೊಂತಾರೆ ಪುಚ್ಚೇನು ಎಲ್ಲ ಮೂಕೆ ಮಲ್ತೊಂತೆ ಅವಳ ಮೂಕೆ ಮಲ್ತೊಂತಾರೆ ಎಂಕ್ ರಡ್ಡು ಜನಲ ಆ ಪುಚ್ಚೇನು ಪುಚ್ಚದಲಕ ತುಯ್ಜ ಬಾಲೆದಲಕ ಒಂಜಿ ನರಮಾನಿ ಬಾಲೆದಲಕ ತುಯ್ಯ ಬಾಲೆ ನಮ್ಮ ಎಂಚ ತೂವನುವ ಎಂಚ ಮೋಕೆ ಮಲ್ಪ ಎಂಚ ಹಾಕುವ ಎಂಚ ಇಕ್ ಐತ ಪಾಲನೆ ಪೋಷಣೆ ಮಲ್ಪ ಅಂಚಿನ ಇಂಕ್ಲ ಆ ಪುಚ್ಚೆಲ್ಲ ಮಲ್ತೊಂತ ಮೊರಣಿ 15th ನವೆಂಬರ್ ಮಂಗಳವಾರ ಮೊರಣಿ ಟ್ಯೂಸ್ಡೇದ ನೀವು ಡೆತ್ ಅನ್ ಪಂಡವು ರೋಡ್ ಸೈಡ್ ಅಂಚಿ ಪೋದಿತ್ತನಿಗೆ ಎಂಕು ಗೊತ್ತುಜ್ಜಿ ಎಂಕ್ ವಿಷಯನೇ ಗೊತ್ತುಜ್ಜಿ ಪಂಡ ಯಾನ್ ಎಂಕು ಗೊತ್ತಾಂಡೆ ಯಾನ್ ಫೀಲ್ ಆಪೆ ಪಂದೇನಡೆ ಮಾತೆಲ್ಲ ಮುಚ್ಚಿದ್ದೀಯ ಪಂಡ ಮಂಗಳವಾರ 11ಗೆ ಕಾಂಡೆ ಅವು ಟೆಂಪದ ಅಡಿಕ್ ಬೂಂಡಿಗೆ ಅವು ಟೆಂಪದ ಅಡಿಕ್ ಬೂರ್ದ ಇರ್ಬೇಕು ಅವೆಂದು ಎತ್ತುದೇರ ಪಗನೆ ಎಂಕ ಅವಡನ ಹಸ್ಬೆಂಡ್ ಅವಡು ಅವು ಎತ್ತ ಅಂದರೆ ಲಾಸ್ಟ್ ಇಂದೇನೆ ತುಯರ್ ತಿಕ್ಕಿಜ್ಜಿ ಒಂಜಿ ತುಯರ ಆಯ್ಜಿ ಒಂಜೇಳೆ ತೂಂಡಲ ಇಂಕಲು ರಡ್ಡು ಜನರ ಶಾಕುಡು ಇತ್ತುದು ಅನ್ನೋದು ಅದನ್ನು లేకుంటే ಎಲ್ಲಿ ಕಿನ್ನಿರ್ದರೇನು ತೂ ಒಂದು ವೈದ್ಯ ಮಲ್ಲ ಮುಟ್ಟ ಆತನು ಆ ಪಿಚ್ಚೆ ಮಸ್ತ್ ಮೂಕೆ ಮಾಡ್ತಂತ ಎಂಕ್ ಬೇಜಾರು ಆಯರ ಬಲ್ಲಿ ಬಂದು ಏರ್ಲ ಪಂತಿಜೇರಿ ಎಂಕ್ ಗೊತ್ತಾಯ್ನಿ ಅವು ಟ್ಯೂಸ್ಡೇ ಅವು ಡೆತ್ ಅಂಡು ಎಂಕ್ ವೆನಸ್ಡೇ ಈವ್ನಿಂಗ್ ಗೊತ್ತಾಯ್ನಿ ಎಂಕು ಮಸ್ತ್ ಬಂಡ ಮಸ್ತ್ ಎಂಕ್ ಹಾರ್ಟ್ ಅಂಡು ಮಸ್ತ್ ಬುಲ್ತಲ್ಲ ಯಾನು ನಿಕ್ಲೆಗ್ ಎಂಬೊಕ್ಕ ವೀಡಿಯೋಸ್ ಪಾಡು ಆಯ್ತಾ ಏತ್ ಎಂಕ್ಲೈತ್ ಅವೇನು ಏತ್ ಮೋಕೆ ಮಲ್ತಂತ ಅಂಡ್ ಅವು ಎಂಕ್ಲಿ ಒಂದಿನ ಎಲ್ಲಿಯಾತ ಮಲ್ಲ ಮುಟ್ಟ ಅಂಡತ್ತ ಆ ಮೋಕೆನೊಂಜಿ ಬೊಕ್ಕ ರಿವೀಲ್ ಮಲ್ತತು ನನಗೆ ಖುಷಿ ಹಾಕೊಂಡು ಪಂಪನೊಂಜಿ ಕಾರಣಗೆ ಬೀರುತ್ತೆ ಅಂಡ್ ಅವು ಇಂಚೆ ಇಂಕ್ ಯೂಸ್ ಬರ್ಪುಣಂದು ಎನ್ನದಿತ್ತಿಜಿ ಇಂಕ್ ಮಸ್ತ್ ಹಾರ್ಟ್ ಅಂಡು ಬೇಜಾರಂಡು ಏತೈಕ ಹಾಕೊಂತ ಅದೇ ಮೂಕೆ ಮಲ್ತುಂಟ ನನ್ನ ಹಸ್ಬೆಂಡ್ ಹಾಕೊಂಡ ಎನ್ನ ಕೈತಲ್ ಬರೋಂತುಂಡು ಎನ್ನ ಕೈತಲ್ ಬರ್ತದು ನಾ ಕೈತಲ್ ತೋಳುದ ಮಿತ್ತು ಜೆತ್ತೊಂತು ಹಿಂಗೆ ಮಸ್ತ್ ಅವ ಎನ್ನೊಂದು ಉಪ್ಪುಂಡು ಹೆಂಗೆ ಕುಂಟರ್ದರು ಕೊಂಡೆ ಒಟ್ಟಿಗೆ ಬರೋಂತುಂಡು ಕುಂಟರ್ದರು ಕೋನಾಗಲ್ಲ ಪಂಡ ಅವಳು ಕುಂಟರ್ದೊಂದಿತ್ತು ನಾವು ಗೊಬ್ಬೊಂದಿತ್ತುಂಡು ನಾನು ಕುಂಟರ್ದು ಬಂದಾಗ ಅವಳು ಎನ್ನೊಟ್ಟಿಗೆ ಬರೋಂತುಂಡು ಬೊಕ್ಕ ಐಕ್ ಬಡ ಅಂಡ ಮಾತ್ರ ಬೊಬ್ಬೆ ಪಾಡು ಅಂತ ಪೂರ ಇತ್ತೀನಿ ಬಡ ಅಂಡ ಎಂಕ್ಲು ಬರ್ರೆ ಪುರ್ಸೋ ತುಕ್ಕೊಂಡು ಆತ ಬೊಬ್ಬೆ ಪಾಡು ನುಪ್ಪು ಪಾಡ್ಲೆ ಬಂದೆ ನುಪ್ಪು ಪಾಡಿ ಬೊಕ್ಕ ಐಕ್ ತೃಪ್ತಿ ಆದವು ಗೊಬ್ಬೊಂದು ಮಾತು ಇತ್ತಂಡು ಇತ್ತೆ ಪೂರನೆ ಎನ್ನುಂಡವು ಇಪ್ಪುನಾಗ ಮೂಕೆ ಮಲ್ಪುಜ ಏರೇ ಆವಡು ನರಮಾನೆ ಆಡು ಅತನ ಪ್ರಾಣಿ ಆವಡು ಇಪ್ಪುನಾಗ ಮೂಕೆ ಮಲ್ಪುಜ ಒಂಥರ ಕಿರಿಕಿರಿ ಹಾಕೊಂಡು ಹಿಡ್ದು ಅಂಡ್ ಅವು ದೂರ ಇಬ್ಬಕ್ಕನ ಆಯ್ತಾ ಬಿಲೆ ಗೊತ್ತಾಗ್ತದೆ ಇಂಕ್ ಮಸ್ತ್ ಮಸ್ತ್ ಮೋಕೆದ ಪುಚ್ಚೆ ದಯ ಪಂಡೆ ಎಲ್ಲಿಯಾರ್ದು ಮಲ್ಲ ಮುಟ್ಟ ತೂಯ ಮಲ್ಲ ನೆಟ್ಟೆ ಸಡನ್ ಅವು ಇಜ್ಜಿ ಬಂದಾನಾಗ ಏರೆಗಣ್ಣೆಲ್ಲ ಬೇಜಾರು ಹಾಕೊಂಡೆ ಅಂಚ ಈ ಕೊಂಜಿ ನೆನಪಿಗೋಸ್ಕರ ಈ ಫೋಟೋ ಈ ಫೋಟೋಯನ್ನು ಫ್ರೇಮ್ ಮಲ್ಪದೀನಿ ನನ್ನ ಹಸ್ಬೆಂಡ್ ಪಂದೆ ಮನದಾನಿ ನೊಂಜಿ ನೆನಪುಗೊಂಜಿ ಫ್ರೇಮ್ ಅಂಡಲ ಮಲ್ಪುಗ ಅಂದು ಐಕ ಆರು ಓಕೆ ಮಂಡಿ ಅರೆಗ್ಲ ಮಸ್ತ್
ಅಲ್ಲ ಮಸ್ತ್ ಆಯ್ತಾ ನೆಟ್ಟೆ ಬೇಜಾಡಿತ್ತು ಅಂತೇಳಿ ಅವು ಪಂಡೀರು ಇತ್ತವು ಪುಚ್ಚೆ ಜಾಂಡ್ ಆಯ್ತಾ ನುಪ್ಪುದ ತಟ್ಟೆ ತುನ್ನಾಗ ಅತ್ತಂಡ ಈ ಬಾಲ್ ಪೂರ ಕೊಬ್ಬು ಓದ್ತುಂಡು ಒಕ್ಕ ನೆಟ್ಟ ನನ್ನ ಹಸ್ಬೆಂಡ್ ಹಾಕೊಂತೇರ ಅವು ಪಂಡಿನ ಪಾತ್ರೆಕ್ಕೆ ಏನೊಂದಿತ್ತಿದ್ವಿ ಅಂತ ಬಂದ ಬುದ್ಧಿಗೆ ಬರ್ರೆಗೋಸ್ಕರ ಹಾಕೊಂತೇವೆ ನಿಮ್ಮ ಪೂರ ತೂನಾಗೆ ಮಸ್ತ್ ಫೀಲ್ ಹಾಕೊಂಡು ತೂಪಿನ ಕ್ಲೇವ ಮಸ್ತ್ ಫೀಲ್ ಆವು ಈ ವೇಡಿಯೋ ಮಲ್ಪನಾಗ ಫೀಲ್ ಆಯ್ರೆ ಬಲ್ಲಿ ಬಂದೇನೋ ಅಂತ ಅದಾದ ಆ ಪುಚ್ಚದ ಮಿತ್ತಿತ್ತಿನ ಮೂಕೆ ಏನಾದ್ರು ಗುಲಿ ಪದ್ದಿಂದು ಈ ವಿಡಿಯೋನು ಯಾ ಪಾಡಿನ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟಲ್ಲ ತೋಲೆ ನಿಕ್ಲೇಕ್ಲ ಖುಷಿ ಅವ ಪುಚ್ಚೆ ತೂನಾಗ ಪುಚ್ಚದ ವಿಡಿಯೋ ತೂನಾಗ ತೂಂದು ಬಲೆ 5, 6, 7, 8, 10, 1, 2, 1, 2, 2, 3, 4, 5, 6, 7, 8, 9. Cat kebab, boda cat kebab, boda cat kebab. किस बोलते? हाँ कर ले गया फोटो दे पे कर ले यार हाँ पत्ते किस बोले इधर कर ले तो पूछे दा ए कर ले बोय तो करने पेन ब्लिंक हाय ಎಲ್ಲಿ ಬಾಲನೆ ಅವು ಹೋಗ್ಬೇಕಂತ ಎಂಕ್ಲೊಟ್ಟಿ ಬರ್ತೀನಿ ಅದು ಜಬರ ಅಂತ ಹೌದಲ್ಲ ಬಿಕ್ಕಿದ್ದೇವೆ ಅದು ಅವು ಬಾಡಿ ಗಾರ್ಡ್ போய் ತುಂಬ್ಲು ಅಲ್ಲಲ್ಲ ഓല ഓക്കെ ടി വി റിപ്പയർ അത് ചോറെടുക്കും ഓക്കെ അല്ലേ സൗണ്ട് ബോക്സ് ಹೆಂಗೆ ಯಾರು ಅಲ್ಲ ಅಲ್ಲ ಈ ಮಾಡ್ಬೇಕು ನಿಂಗೆ ಕಾರ್ ಬೇರೆ ಎಜ್ಜಿ ಆಯ್ತು ಮಾಡ್ಬೇಕು ತೋಳು ಕಿಚಿಕಿಲ್ಲ ಇಕ್ಕ ಅಲ್ಲೇ ಪತ್ತನಿ ಮುನ್ನು ಅಲ್ಲ ತುಚ್ಚುನಿ ಓ ತುಚ್ಚ ಕಲ್ಪ ಹಚ್ಚಿ ತುಚ್ಚನ ಅಭ್ಯಾಸ ಇರವಲ್ಲಿ
ಕೈತಲು ಉಡ್ಲೆ ಬನ್ನಿ ಹೂವೇನು ಕಾಪಾರ ಗೊತ್ತಿ ನಾನು ಉಡ್ಲಿ ಬಿಡ್ಲೆ ನನ್ನ ಗೊಬ್ಬುಡೆ ಪತ್ತುನಿ ಮಂಡೆ ಊಟ ಕೊಟ್ಟು ಕೊಟ್ಟುನಿ ಆಯ್ತಾ ತಾನೆ ರಾಮ್ ಒಂದು ಬರ್ತಾರೆ ಎನ್ನುವೆ ವಿಡಿಯೋ ತೂದಿತ್ತಿ ಜನ ಫುಲ್ಲು ವಿಡಿಯೋ ತೂಲೆ ಬುಲಿಪರ ಬಲ್ಲಿ ಬಂದು ಎನ್ನು ಅಂತೆ ಅಂಡ್ ಅದಾದ ಅಂತೀನಿ ಆ ಪುಚ್ಚದ ಮಿತ್ತುಪ್ಪನ ಮೋಕೆ ನನ್ನ ಬುಲಿಪರ್ದಿ ಎಂದು ಇತ್ತೆಲ್ಲ ಇನ್ನೊಂದು ಉಂಡು ಆ ಪುಚ್ಚೆ ಪಿದಾಯಿ ಪೋನಾಗಲ್ಲ ಎನ್ನುಂಡು ಪೌಲ ಅಂಚಿಂಚಿ ಪೋನಾಗಲ್ಲ ಎನ್ನು ಒಂದು ಉಪ್ಪುಂಡು ಎಂಕ್ಲಿ ನನ್ನ ಹಸ್ಬೆಂಡ್ಲ ಪಾತೆರಂದುಪ್ಪ ಆ ಪುಚ್ಚಪ್ಪು ನಂಗೆ ಅಂಚ ಮಾಲ್ತು ಅಂತತ ಇಂಚ ಮಾಲ್ತು ಅಂತತ ಅವ ಅಂಚಿಪೋ ಅಂತನತ್ತ ಇಂಚ ಮಾಲ್ತು ಅಂತನತ್ತ ಪಂದು ಅವು ಪಂಡ ಇಂಗೆ ಜತ್ತೊಂದು ಇಂಗ್ಲ ಕಾಯ್ತಲೆ ಜತ್ತೋ ಅಂತ ಅವಳೆ ಏನೋ ಒಂದು ಉಪ್ಪುಂಡು ಅಂಚ ಅದು ಮಸ್ತ್ ಫೀಲ್ ಆಂಡು ಈ ವಿಡಿಯೋ ಎಂಕ್ ಕಡೆ ಮುಟ್ಟಲ್ಲ ನೆನಪುಡು ಮಂಡಿಸ್ನು ಮ್ಯಾನು ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಕಮೆಂಟ್ ಮಲ್ಪು ನಮ್ಮದ ಪಡಿಸಿ ಥ್ಯಾಂಕ್ ಯು.